ಚಾನಲ್ ಕೊಚ್ಚಿ ಮಾಮಿ ಫ್ರೆಂಡ್ಸ್. ಸೊ ಫ್ರೆಂಡ್ಸ್ ಇನ್ನಿತುಲೆ ನಮ್ಮ ಒಂದು ಪೀಜಾನಿಗೆ ತಿಂದ್ರೆ ಕೊರೆ ಪೋಂದುಲ್ಲ ಪನ್ನಗ ಐತ ಪೀಜಾನ ಬರ್ಡ್ ಫುಡ್ ಪನ್ಪಿನ ಒಂಜಿ ಉಂಡತೆ ಅವು ಕೊಂಡ್ರೆ ಪೋಪಿ ಅಂಚೆ ಮಸ್ತ್ ಮಧ್ಯಾಹ್ನ ಪೂರ್ತಿ ಪೋಪಿನಿ ಮಸ್ತ್ ಒಂದು ದೊಂಬು ಸಮ್ಮರ್ ಸೀಸನ್ ಫ್ರೆಂಡ್ಸ್ ಗೊತ್ತುಂಡತೆ ನಿಕ್ಲೆಗ್ ಸಮ್ಮರ್ ಸೀಸನ್ ದಪ್ಪ ಗೆಂಚು ಉಪ್ಪುನು ಒಂದು ದೊಂಬು ಪೂರ ಅವೇ ಪೋಂದುಲ್ಲ ಆತ ಅಲ್ಲೇ ತೋಜಂಡೇರೆಗ್ ಅವು ಮುಲ್ಪ ಜಾಸ್ತಿ ಪೀಜನ್ ಇಜ್ಜಿ ಲೈಕ್ ನಮ್ಮ ಬ್ಯಾತ ಜಾಗೆ ಪೋಂಡ್ರಿಲ್ಲ ನಮ್ಮ ತೋಜೊಂದುಂಡೆ ಫ್ರೆಂಡ್ಸ್ ನಮ್ಮಿಲ್ಲ ಪಿದಾಯ್ ಬೈತ ಮಸ್ತ್ ಶೋಕ ಉಂಡು ಬರುತ್ತೆ ಮತ್ತು ಒಂಜಿ ಪ್ರಾಬ್ಲಮ್ ಉಂಡು ಶೆಕೆ ಉಂಡತೆ ಫ್ರೆಂಡ್ಸ್ ಅವು ಒಂದು ಪ್ರಾಬ್ಲಮ್ ಗೊತ್ತಾಂಡೆ ಶೆಕೆ ತಪ್ಪ ಮಸ್ತ್ ಮುಂದೆ ಪೂಜೆ ಉಂಟು ಗೊತ್ತಾಂಡೆ ಪೋರೆ ಲೇಬರ್ ಮಸ್ತ್ ಶೆಕೆ ಪೋನ್ ಮಾತ್ರ ಅಲ್ಲ ತುಳು ಫ್ರೆಂಡ್ಸ್ ನಿಮಗೆ ಪೀಜನ್ ತೋಜಂಡೆ ಒಂಜಿ ರಡ್ಡು ಪೀಜನ್ ಉಂಡು ಐ ಪಾಡುವೆ ಒಂಚೂರು ಸೀದತ್ತೆ ಇತ್ತ ಇಟ್ರೋ ಮಾಡ್ತೇವೆ ಸೀದಾ ಅವತ್ತೆ ಮುಂಚೆ ತುಳಿ ಪಾಡೊಂದಿಲ್ಲ ಅಕ್ಕಲ್ ಬರ್ತಿರ್ಬೇಕ ಈ ಜನ ತಿಂದ್ರೆ ಫ್ರೆಂಡ್ಸ್ ಹಚ್ಚು ತುಳಿ ಮಸ್ತ್ ಪೀಜನ್ ಉಂಡು ತೋಜೊಂದುಂಡತೆ ನಾವು ಇಂಚಿ ಬೈದ ರೋಡ್ ಸೈಡ್ ಸ್ವಲ್ಪ ಫ್ರೆಂಡ್ಸ್ ಇದು ಒಂಜಿ ಜಾಗೆ ಬತ್ತೊಬ್ಬ ಸಡನ್ ಇಜ್ಜೆ ಇತ್ತ ಒಂದು ವಿಂಡ್ ಬರೋದುಂಟು ದಾದಂದು ಗೊತ್ತುಜ್ಜಿ ಮಾಜಿರ ಮುಲ್ಪ ಅಚ್ಚ ತುಲೆ ಫ್ರಿಡ್ಜ್ ತುಲೆ ಏತ್ ಪೀಜನ್ ಉಂಡು ತೋಜನುಂಡೆ ಯಾನಿಕೆ ತೋಜ ಫ್ರೆಂಡ್ಸ್ ಇತ್ತ ಪಾಡೊಂದುಲ್ಲ ತುಲೆ ನಾನು ಇಟ್ಟಿದೆತ್ತ ನೀರ್ದಲ್ಪ ಪಾಡುವೆನು ಒಂಚೂರಿತ್ತ ಫ್ರೆಂಡ್ಸ್ ತುಲೆ ಫ್ರೆಂಡ್ಸ್ ನಿಕ್ಲೆಗಿನ್ನ ಶಾಡನ್ ತೋಜಂದಿತ್ತಂಡೆ ತುಲೆ ಯಾನಂಚಿ ಪಾಡ್ದು ಬತ್ತೆ ಫ್ರೆಂಡ್ಸ್ ಇತ್ತ ತುಲೆ ನಮ್ಮ ದೂರ ಬತ್ತ ಅಲ್ಲಿ ಪಾಡ್ದು ಇತ್ತ ಪೀಜನ್ ಅಲ್ಪ ಕುಳಿತಂಡು ಒಬ್ಬ ಸೀದಾ ಪಾಡ್ದಿ ನಮ್ಮ ಬಣ್ಣ ಗಂಜೆ ಇಜ್ಜೆ ತೂಕ ಪೋದು ತಿನ್ಪುಂಡ ಇಜ್ಜಾನ್ ಅಲ್ಲಿ ಫ್ರೆಂಡ್ಸ್ ಒಂಜಿ ಪೀಜನ್ ಬತ್ತನ್ ತೊಜಿಪಾವೆ ಫ್ರೆಂಡ್ಸ್ ಇದು ತೋಜೊಂದುಂಡೆ ಪೀಜನ್ ರಡ್ಡು ಪೀಜನ್ ಬತ್ತಿನಿತ್ತೆ ಸಾಧಾರಣ ಬಾಕಿದ ರಡ್ಡು ಒಂಜಿ ಮಿತ್ತುರುಂಡು ಕುಲ್ದುಂಡು ಅಲ್ಪ ತೋಜೊಂದುಂಡೆ ಫ್ರೆಂಡ್ಸ್ ನಮ್ಮ ಪಾರ್ದಿನ ಸೀಡ್ ಫ್ರೆಂಡ್ಸ್ ಅಕ್ಕಲೆಗಿಜ್ಜೆ ಪೀಜನ್ ಅಕ್ಲೆ ಶಾಪ್ ಐಸ್ ಉಪ್ಪುಂಡು ಐಕ್ ಸೀಡ್ ಪಾಂಡಕ್ಲಿ ತೋಜುಂಡು ಫ್ರೆಂಡ್ಸ್ ಇದು ಗೊತ್ತುಂಡೆ ಬಕ ಬಯ್ಯದ ಅಕ್ಕಲು ಇಲ್ಲ ಪೋಪೇಡು ದಾಯಪುನ ಬಯ್ಯದ ಪಗಿಜ್ಜೆ ಮಸ್ತ್ ಶಕ್ತಿ ಉಪ್ಪುಂಡು ಬಕ ಅಕ್ಕಲು ನಾಡು ಒಂದು ನೀರಿನ ಆಡ್ರೆ ಪೋಪೇರು ಐಕಿಜ್ಜೆ ಫ್ರೆಂಡ್ಸ್ ಸಂಜೆ ಜನಕ್ಕಲು ಪುರ ಒಳ್ಳೆರತ್ತೆ ಅಕ್ಕಲು ಪೀಜನಿಗಿಜ್ಜೆ ಇಂಚ ನೀರು ಪೂರ ದೀದು ತಿಂಡ್ರೆ ಪೂರ ಪಾಡ್ವೆ ಅಕ್ಲೆ ಇಂಚ ಒಂದು ವೇಸ್ಟ್ ಫುಡ್ ಉಂಡತ್ತೆ ಯೂಸ್ ಪಂದಿನ ಪೂರ ಫುಡ್ ಅಂಚ ಅಕ್ಕಲು ಅಲ್ಪ ಇಂಚ ಪಾಡ್ವೆ ಒಂಜಿ ಅಕ್ಲೆನ ಯೂಸ್ ಇಜ್ಜಂಡಿನ ನೆಟ್ಟಿಜ್ಜೆ ಕೋಪುಡು ಅಕ್ಕಲು ಲೈಕ್ ನೀರು ಪಾಡ್ದು ಕೊಡ್ಪೆ ಪೀಜನ್ ಅಕ್ಲೆ ಸಮ್ಮರ್ ಸೀಸನ್ ಪೂರ ಈಸಿ ಆಪುನು ಫ್ರೆಂಡ್ಸ್ ತುಳಿತೆ ಫ್ರೆಂಡ್ಸ್ ಮಸ್ತ್ ಬರೋದು ನಾನು ತುಜಿಪಾವೆ ನಿಕ್ಲೆಗೆ ಸೊ ಫ್ರೆಂಡ್ಸ್ ನಿಕ್ಲೆಗೆ ಇನ್ನಿತ ವೀಡಿಯೋ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಬಕ್ಕ ಬೆಲ್ ಬಟನ್ ಕ್ಲಿಕ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಬಕ್ಕ ಕಮೆಂಟ್ ನಿಕ್ಲೆಗೆ ಇನ್ನಿತ ವೀಡಿಯೋ ಇಷ್ಟ ಅಂದೆ ಪೀಜಂದ ಬಿಯಾಫ್ ಓಕೆ ಟಾಟಾ ಬಾಯ್ ಬಾಯ್ ಲವ್ ಯು ಆಲ್ ಬಾಯ್ ಬಾಯ್ ವಿವಾನ್ ಬಾಯ್ ಬಾಯ್ ಬಂದೆ ಬಾಯ್ ಐಲನ್ನೊಟ್ಟಿಗೆ ಬೈದೆ ಓಕೆ ಬಾಯ್